ಹಾಯ್ ಮಾತೆರೆಗ್ಲ ನಲ್ಮೆದ ಸೊಲ್ಮೆಲು ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು ಮಾತೆರೆಗ್ಲ ಪಾಲೆದ ಮರಂದು ತುಳುಟ್ಟು ಪಂಡೇರ್ಡ ಸಂಸ್ಕೃತಡು ನೆಕ್ ಸಪ್ತಪರ್ಣಿಯಿಂದ ಪಣ್ಪೇರು ಆಟಿ ಅಮಾವಾಸ್ಯದಾನಿ ತುಳುನಾಡು ಮಾತ ಇಲ್ಲಲ್ಲ ಪಾಲೆದ ಕೆತ್ತದ ಕಷಾಯನ ಪರ್ಪುಣ ಒಂಜಿ ಸಂಪ್ರದಾಯ. ಪಾಲೆದ ಮರನೇ ಬಲೀಂದ್ರ ಮರ ಅಂದ್ಲ ನಮ್ಮಲೆಪ್ಪುವ ನಮ್ಮ ಇನಿ ಆಟಿ ಅಮಾವಾಸ್ಯೆಗ್ ಪಾಲೆದ ಕೆತ್ತದ ಕಷಾಯ ಪರಿಯರ ಬೋಡಾನ ತಯಾರಿ ಪುರ ಮಲ್ತೊಂದುಲ್ಲ. ಇನಿ ಬೇರೆ ಇಕ್ಕೊಂಜಿ ಸುರುಟು ಕಲ್ಲು ನಾಡೋಡ್ಗೆ ನಾವು ಅವೇನು ಪಾಲೆದ ಕೆತ್ತೇನು ನಮ್ಮ ಕರ್ಬಡ್ ಕತ್ತಿಡಿದ ಪೆರಲೆ ಅದಾ ಅಂಚ ಇಕ್ಕೊಂಜಿ ಬೊಳ್ಕಲ್ಲ ಅವಡು ಚೂಪುದ ಬೊಳ್ಕಲ್ಲು ನಮ್ಮ ಐತೆ ನಾಡುದು ಬಯ್ಯದ ಪೊರ್ತುಗು ನಾಡುದು ಆ ಮರ ಒಣ್ಣು ನಾಡುದು ಪತ್ತದ ಐತ ಮುದೆಳ್ಳು ದೀತ ಬರೋಡ್ಗೆ ಅಂಚೈತೆ ಮೇರೆ ಪಿದಾಡ್ದೇರು ಓಳು ಅದು ಗುರ್ತ ಬತ್ತೋಡ್ಚ ನಂಗೆ ಮರ ಹೋಗುಂದು ಎಲ್ಲ ಬೊಳ್ಪು ಪೋನ ಗೊತ್ತಾಯಿ ಜಡ ಅಂಚಿಂಚೆ ಅಂಡ ಐಕ್ ಸುರುಕೆ ಆಯ್ತ ಮುದೆಳ್ಳು ಪೂರ ದೀತ ಬರ್ಪುಣತ ಮಾತ ಅಂಚ ಆಟಿ ಅಮಾವಾಸ್ಯದ ದಿನ ಆ ಪಾಳೆದ ಕೆತ್ತೆಡು ಮಸ್ತ್ ನಮೂನೆದ ಔಷಧೀಯ ಗುಣಕ್ಲು ಮಾತ ಸೇರನುಂಡುಗೆ ಅಂಚ ಆ ಕೈಪೆದ ಕಷಾಯನ ಬೊಳ್ಪುಗು ನಮ್ಮ ಲಕ್ಕದ ಕಾಲಿ ಬಂಜಿಗೆ ಪರಂಡ ನಮಕ್ ರೋಗ ನಿರೋಧಕ ಶಕ್ತಿ ಮತ್ತ ಜಾಸ್ತಿ ಆಪುಂಡು ದುಂಬುದಕ್ಲು ತೆರಿಪಾದು ಕೊಡ್ತೇರು ಅಂಚ ನಮ್ಗೆ ಏತ್ ಸಮಯ ತೀರುಂಡು ಆತ ಸಮಯ ನಮ್ಮ ನಡಪುಡ ಆಪುಣ ಅವೇನು ಮಾತ ಅಂಚ ಅದೇತ ಅಂಚ ಮೇರೆಗೆ ಕಲ್ಲು ನಾಡು ಒಂದು ಲೆರಿತೆ ಚೂಪುದ ಕಲ್ಲು ಅವಡು ಗಟ್ಟಿದ ಕಲ್ಲು ಅವಡು ಅಲ್ಲಿ ಬೋತು ಮರಕ್ಕಿಂಚ ದುಮಲ್ತ ತುಂಡಾಂಡ ಕತ್ತಲೆ ನಾಡೊಂದು ಹೊರಡವು ಅವು ಸೂರ್ಯೋದಯಗೂ ತುಂಬ ಆವೋಡು ಈ ಕಲ್ಲು ತಿಕ್ಕೊಂಡು ಈ ಕಲ್ಲನ್ನು ಶೋಕು ದೆಕ್ಕೊ ನೋಡು ನಮ್ಮ ಸಾಧಾರಣ ಚೂಪುಂಡು ಆಪುಂಡ ತುಕ ಆಪುಂಡ ಪಾಲೆದ ಕೆತ್ತದ ದೈ ಹೊಡ್ಕೊಂಡು ನಾಡಂತು ಪೋಯ್ ಮರನ ನಾಡೊಂದು ಪೋಯ್ ನಮ್ಮ ಕತ್ತಿದ ಹೇಗವು ಕತ್ತಿ ಅಲ್ಲಿ ಪೋಯರ ಜಾಗೆ ಮನ್ ಕೊಡತ್ತ ನಮ್ಮ ಬಲ್ಲೆ ಕಡ್ಪಾರ ಮರತಾಡೆಗೆ ಪೋಯರ ಇರಾಗಿತ ಒಲ್ಪಂದು ಗೊತ್ತುಂಡ ಎಲ್ಲ ಬೊಳ್ಪುಗು ಪೋಯರ ಗೊತ್ತಾವತ ಅತ್ತು ನಮ್ಮ ಕತ್ತಲೆಗೆ ದುಂಬೆ ದೆಪ್ಪ ಅತ್ತು ಬೊಳ್ಪಾಯರ ದುಂಬೆ ದೆಪ್ಪೊಡದ ಈ ಪಾಲೆದ ಕೆತ್ತದ ಮರತ್ತ ಲೆಕ್ಕನೆ ನನೊಂಜಿ ಮರಲ ಉಂಡು ಸೇರದ ಮರ ಉಂಡು ಬುಕ್ಕ ಕೆಲವೆರೆಗೂ ಮತ್ತು ಕಾಸರ್ಕನ ಮರ ಅಂದೊಂಜಿ ಪಣ್ಪೇರು ಅವು ಪೂರ ಕನ್ಫ್ಯೂಷನ್ ಆಪುಂಡು ಅಂಚಾದು ದ್ವೆನೆ ನಮ್ಮ ನಾಡುದು ಪತ್ತದ ಗುರುತಿಸಾದ ದೀಪುನಲ್ಪ ನಮ್ಮ ಮಸ್ತ್ ಜಾಗ್ರತೆ ಮಲ್ತೋ ನೋಡು. ಈ ಪಾಲೆದ ಕೆತ್ತದ ಕಷಾಯನ ಬಲಿ ಚಕ್ರವರ್ತಿನ ಅಮ್ಮನೇ ನಮ್ಮ ತುಳುನಾಡದ ಜನತೆಗೆ ಕೊರ್ತುನ ಪಣ್ಪುಣಂಚಿನ ಒಂಜಿ ಪೌರಾಣಿಕ ಕಥೆಲ ಉಂಡುಗೆ. ಈ ಪಾಲೆ ಮರತ ಕೆತ್ತದ ಕಷಾಯನ ಪರಂಡ ನಮ್ಮ ಜೀರ್ಣಾಂಗ ವ್ಯವಸ್ಥೆ ಸರಿಯಾಪುಂಡುಗೆ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾಪುಂಡುಗೆ. ಆಟಿ ಅಮಾವಾಸ್ಯ ದಾನಿ ಈ ಮರಟ್ ಮಸ್ತ್ ಮರ್ದದ ಅಂಶಂಕ್ಲು ಮಾತ ಸೇರಣುನ ಕಾರಣ ಆನಿಯಂದ್ವೇನು ಕಷಾಯ ಮಲ್ತದ ಪರ್ಪುಣಂಚಿತ್ನ ಒಂಜಿ ಸಂಪ್ರದಾಯನ ನಮ್ಮ ಹಿರಿಯ ನಾಕ್ಲು ನಂಗೆ ತೋಜಾದು ಕೊಡ್ತೇರು. ಆಜಿ ಗಂಟೆ ಮುಟ್ಟ ಎಡ್ಡೆ ಬರ್ಸೋ ಅಂಚ ಬಾಕಿಯಾನೆ ಜಡೆ ಕಡೆ ಬತ್ತು ತೊಳೆ ಅಂಡತಾ ಕತ್ತಲ ಒಂದು ಬತ್ತುಂಡು ಜೇಡರ ಬಲೆ ಒಂದು ತೋಜಿಂಡ ದೈ ಸೇವ್ದೇರ ಎಡ್ಡೆ ಸೇವ್ದೇರ ಉಂಡು ಎಲ್ಲ ಸೇವ್ದ ಕಜಿಪು ಮಲ್ತುಂಡು ಎಂಚ ಎಲ್ಲ ಸೇವ್ದ ಕಜಿಪತ್ತಿ ಎಲ್ಲ ಮೆಂತದ ಗಂಜಿ ಅವಡೆಲ್ಲ ಪಾಲೆದ ಕೆತ್ತದ ಕಷಾಯ ಪರ್ತು ಮಧ್ಯಾಹ್ನಗ ಮೆಂತದ ಗಂಜಿ ನೋಡಿಗೆ ಕೆಲವೇರು ಹಪ್ಪಳ ಕಾಯ್ತದ ತಿನ್ಪೇರಿಗೆ ಬುಕ್ಕ ಬೀಜ ಸೂಟು ಪಾಡ್ದು ಅವೇನು ನರ್ತದು ತಿನ್ಪೇರಿಗೆ ಅಂಚ ಕೆಲವು ಕಡೆಟ್ಟು ಕೆಲವು ನಮೂನೆದ ಸಂಪ್ರದಾಯ ಮಾತ ಉಂಡು. ಭಾರಿ ಜಾಗ್ರತೆ ಉಂಡು ಬಂದಾಗ ಅವು ಸೇರದ ಕೆತ್ತೆ ಸೇರತ ಮರವು ಅವು ಸೇರತ ಮರದ ಇಂದು ಪಿರಾವುತು ಇಂದು ಒಂದೇ ಮುಳು ಅಕ್ಕ ಹೆಂಗ ಗೊತ್ತಾಯ್ಚ ಅವಂದು ಅತ ಬಲಿ ಅಂದ್ರದ ಇಂದುವೆ ಅರೆ ಕೊಂಚ ಫೋಟೋ ಕಾಟ ಪುಡ್ಲಿರಿ ನಣ್ಣಾಗ ಇಂದುವೇನ ಒಂದು ಬೇರೆ ಇರೆಗ ಐಟ್ಲ ಬರ್ಪುಂಡು ಸೇರದ ಕೊಡಿ ಇಟ್ಲ ಗುರ್ತವತ್ತನ ಇಂಚಗೆ ಹೊಸುಲೆ ಸೇರದ ಇರಲ್ಲ ದುಲ ಒಂಜೆ ಲೆಕ್ಕೊಂಡು ಆಯ್ತಾ ಬುಡ ತುನಾ ಗೊತ್ತಾಪುಂಡು ಎತ್ತ ಬುಡ ಒಂಜಿ ಚೂರು ಬೇತೆ నేను ಕಟ್ತದೆ ಇರುದುಲೆ ಬಲಿ ಅಂದ್ರ ನಡರೆ ನಮಕ್ ಮುಲ್ಪ ಪಾಲೆದ ಕೆತ್ತದ ದೈ ತಿಕ್ಕಂಡು ನೆಂದುವೆ ಬಲಿ ಅಂದ್ರ ದೈಲ ಅಂದುವೆ ನಮ್ಮ ಕಡ್ಪುಣ ಒಂದೇ
ಕಳಿನ ದೀಪಾವಳಿಗೆ ತಾರೆ ಕಟ್ತದೆ ಆಯ್ತಾ ಐಕ್ ಗುರ್ತ ಎಂಚ ಪಂಡ ಇಂಚಂದ ಆಯ್ತಾ ಬುಡಟ್ಟು ಮಾತ ಇಂಚ ಒಂದು ನಮ್ಮನೆ ಕಜ್ಜಿ ಕಜ್ಜಿ ಬರ್ಪುಂಡು ಮುಖ 4 ದಿಕ್ಕಗ್ಲಾಯ್ತಾ ಗೆಲ್ಲು ಪೋಪುಂಡು ಎಂದು ಗುರ್ತ ಮುಖ ನೆತ್ತ ಹಿರೇನು ಇಂಚ ನಮ್ಮ ದೆಪ್ಪುನಗ ಐಟು ಪೇರು ದಲೆಕ ಬರ್ಪುಂಡು ಏನೆ ಇಂಚ ಪೇರು ಬತ್ತನತ ಅಂಚ ಅಂದುವೇ ಪಾಲೆದ ಕೆತ್ತೆದ ಮರ ಕಳ್ಳು ಎಂಚ ಇಡ್ಬಾರು ಹಾಂ ಆಯ್ತಾ ಮಿತ್ತದಿಲ್ಲ ಗುರ್ತಗಂಡು ಅಲ್ಪ ದಿನ ಬೂರು ತಿರ್ತೆ ಎಲ್ಲ ತಿಕ್ಕಂದು ಉಕ ದಾಲ ಪಂಡ್ಯಾರುಂಡ ಪಾಲೆದ ಕೆತ್ತದ ಕತೆ ತಪ್ಪೇರ ಬಲ್ಲಿಂದು ಕೆತ್ತದ ಇನ್ನೇನು ಬರಂಡ ಬಾರಿ ಎಡ್ಡೆ ತತ್ತದ ಬೇಟೆ ದಾಲ ಕೊಂಡತ್ತೆ ಬರಂಡ ಅವು ಬಾರಿ ಅಂಚ ಗುರ್ತ ದಿನವು ತಪ್ಪೆರ ಬಲ್ಲಿ ಅನ್ನೋದು ಎಲ್ಲ ಬೊಲ್ಪು ಪುಲ್ಯ ಕಾಂಡೆ ಬಂದಾಗ ಅವು ನಮ್ಮ ಅವೇ ನೆಕ್ಕು ಬರಡು ಅಂಚಿನವೇ ಬೇತೆ ಮರ ಬಂದು ತಂದ್ಕೊಂಡು ಅಂಚ ಆಪುಂಡು ಆತುಂಡು ದುಂಬು ಮಾತ ಮೂಲ ಆಯ್ನೇನಕ್ಕೆ ಎಣ್ಣೆ ಪೇಪರ್ ಮಾತ ಬರ್ಪುಂಡತ ಕತೆ ಕುಳು ಬದಿ ಎಲ್ಲಿ ಮರ ಚೂರು ಮಲ್ಲಾಂಡೆ ಎಡ್ಡೆತ್ತಂಡು ಅವು ಬುಡ ದೆಪ್ಪೊಳಿ ಆತ ಬುಡ ಅಂತ ಬುಳೆತ್ತುಂಡತ ತಿರ್ತಗೆ ಬುಡ ಒಂಚೂರು ಕ್ಲೀನ್ ಮಾಡ್ತದೆ ಇತ್ತನೆ ಕ್ಲೀನ್ ಮಲ್ಪುಣ ಎಡ್ಡೆ ಬುಡ ಮಾತ ಕತ್ತಿದಾಗ ಓಡಿಸಿ ನಾನು ಇನಿ ಐಕ್ ಅಂಚ ಒಂಜಿ ಆಟಿದ ತೀರ್ಥ ಮೀಯರುಂಡು ಓಳ್ ಮೀಪುಣ ಕೆರೆಕ್ಕಲಾಗ್ಯಾರುಂಡ ದುಂಬುಪುರ ಬರೋಂದಿತ್ತಾರ ಅದಿರು ನಮ್ಮ ಒಂಜಿ ಕೆರೆಟ್ ಮೀಯರ ಐಕ್ ಮುಟ್ಟ ಹೊಡ್ಚಿ ಕತ್ತಿ ಮುಟ್ಟ ಹೊಡ್ಚಿ ತತ್ತು ತಾಗುಂಡ ನಮ್ಮ ಪಾಲೆದ ಕೆತ್ತದ ದೈನ ಗುರ್ತದ ಇದ್ದಾಂಡು ನಾನು ತಪ್ಪಿದಾಡ್ಗ ಕತ್ತಲೆಲ್ಲ ಅವನು ಬತ್ತುಂಡು ನಾನು ದೇವರಿಗೆ ತುಡರ್ದಿಯೋಡು ಎಂಕ ಈ ಶುದ್ಧ ತುಳು ಉಂಡತ್ತ ಕಲ್ಪರ ಭಾರಿ ಆಸೆ ಅಂಡು ಏನೊಂಜಿ ಏನಾರ ಒಂಜಿ ತುಳುತ ಭಾಷಣ ಕೇಂಡೆ ಎಂಚಿನ ಪೊರ್ರದ ತುಳು ಮಾರ್ರೆ ಭಾರಿ ಖುಷಿ ಆಡ ಐನು ತೂದು ಎಂಕ ಆಸೆ ಅಂಡು ಮಲ್ಪುಂಡು ಅಣ್ಣ ತುಳು ಭಾಷೆ ಒಂಜಿ PhD ಮಲ್ಪೊಡುಂದು ಏತು ಶೋಕದ ಭಾಷೆ ಗೊತ್ತಿನ ನಮ್ಮ ತುಳುತ ಐಟಿತ್ತ ಪೂರ ಮಿಕ್ಸ್ ಆಪುಂಡು ಎಂಕ ಅಂಚಿನ ಭಾಷೆ ಎಂಕ್ಲು ಇಂಚ ಲೋಕಲ್ ಅಂತ ಪಾತಿರದೆ ಗೊತ್ತಿಜಿ ಏರೆಗ್ಲ ಆತು ಶೋಕು ಭಾಷೆ ನಮ್ಮ ತುಳುತ ಆಯ್ತಾ ಒಂಜೊಂಜಿ ಶಬ್ದ ಸಂಪತ್ತು ಮೀನಿಕ್ ಏನಂಡ ನಂಗೆ ಒಂಜಿ ಪಾತೆರ್ನಾಗ ಗೊತ್ತಾಪುಂಡು ವಾಕ್ಯಾಡು ಒಂದು ಇಂಚನೆ ಅರ್ಥ ಅಂದು ಇಜಿಂದ ನಂಗೆ ಗೊತ್ತೇ ಒಂದು ನೆತ್ತ ಅರ್ಥದ ಆದ ಪಂಡದು ಇದೆ ತುಡರ್ ದೀಪ ಎಡ್ಡೆಪ್ಪುಲು ಒಂದು ಪೂರ ಎಂಕ್ಲೆಗ್ ಉಂಡತೆ ಹೊಸ ಪದ ಅಂಚೆ 4-3 ಪೂರ ಕೇಂಡದು ನೆಕ್ಸ್ಟ್ ಪೂರ ಮಿಕ್ಸ್ ಮಲ್ಪುಣಿತ ಪಾತೆರ್ನಾಗ ತುಳು ನಮ್ಮ ತುಳು ಬಚಾವು ಒಂದೊಂದು ಚಳುವಳಿ ಮಲ್ಪೊಡಿ ಎತ್ತು ಶೋಕದ ಭಾಷೆ ತುಳು ಲಿಪಿ ಪೂರ ಏನ ಅಜ್ಜರೆಗೆ ಮಾತ ಗೊತ್ತಿತ್ತು ಆರು ಗ್ರಂಥ ಪೂರ ಬರೆ ಹೊಂದಿತ್ತೇರು ಓಲೆಗರಿಟ್ಟು ತುಳುತ ಅನ್ನು ಮಾತ ಬರೆ ಹೊಂದಿತ್ತೇರು ಮರ್ದು ಪೂರ ಸುಮಾರು ಮಲ್ತೊಂದಿತ್ತೇರಿಗೆ ಅಪ್ಪಗ ಅಂಚ ಮುಲ್ಪ ಸೇವುಲ ಉಂಡು ಎಲ್ಲ ಬಡ್ಚಿ ನಮ್ಮ ಸೇವುದ ಮಲ್ಪುನ ಎಲ್ಲಂಜಿ ಮಲ್ಪುಗ ಎಲ್ಲ ಐತೆ ತಂಪಾವಡಿ ಅಂಚ ಎಲ್ಲ ಮೆಂತದ ಗಂಜಿ ಮಲ್ಪೋಡು ಎಲ್ಲ ಮೆಂತದ ಗಂಜಿ ಮಲ್ಪುನ ಅಂಡ ಇನಿಯ ಮೆಂತೆನ ನೀರಿಡು ಪಾಡೋಡು ಹಾಂ ಇನಿ ನೀರಿಡು ಪಾಡ್ದು ಎಲ್ಲ ಮಲ್ಪೋಡು ಅಂಚ ತುಕ ನಮ್ಮಂದುಲ ಒಂಜಿ ವೀಡಿಯೋ ಮಲ್ಪುಗ ಪತ್ರೊಡೆ ನಮ್ಮ ಪತ್ರೊಡೆ ಉಂಡದೆ ಮರ ಕೆಸುಲ ಕಾಟು ಕೆಸುಲ ನಮ್ಮ ಸೇರ್ಸಾವಡೆ ಪನ್ಪೇರು ಇತ್ತ ನಮ್ಮಟ ಕಷಿತ ಕೆಸು ಅತ್ತೆ ಸೇವು ಕಷಿತ ಸೇವು ಮತ್ತು ಇತ್ತುಂಡಲ್ಲ ಮರ ಕೆಸು ಬುಕ್ಕ ಈ ಕಾಟು ಕೆಸುನ ಐತೊಟ್ಟಿಗೆ ಸೇರ್ಸಾವ ನೋಡೆಂದು ಅವು ಎಲ್ಲ ತುಕ ನಮ್ಮ ಕೆರೆ ಎಂಚ ಆತುಂಡುದಿಲ್ಲ ಕಲರ್ ಆಯ್ತಾ ತುಕ ಬೊಳ್ಳಾಗ ಬತ್ತನ ತಾರಾಯ ಅವು ಹಾಳು ಪೋಯ್ ಇದೀ ಕೆಸರು ನೆಟ್ರ ಅಡ್ಡು ಸರ್ತಿ ನಡಟ್ಟುಂಡ ಯಾರು ನಮ್ಮ ಕಾರು ಮಾತ ಪೂರಿ ತಿನ್ಪುಂಡು ಒಂದು ಅಲ್ಪ ಆತ ಚಿಚಿ ಪಿಚಿ ಉಂಡು ತೋಟ ಡಿಕ್ಕ ನಾಂಡು ಇಲ್ಲಡೆ ಎತ್ಯ ಬಲ್ಲೆ ಅಂದು ಒಪ್ಪತ್ತುಂಡಲ್ಲ ಬಲ್ಲೆ ಹಾಂ ಮಸ್ತ್ ಜಾರುಂಡು ನೆಕ್ಕೆ ಏತು ಸುಣ್ಣ ಪಾಡುಂಡಲ್ಲ ಏತುಂಡು ಮಲ್ತುಂಡ್ಲಜ್ಜಿ ಅವು ಬಸ್ಸ ಸರಾಗ ಬರೋಂದಿತ್ತುಂಡತ ಬುಡಂತೆ ಓಲ ಉಂತುಜಿ ದಾದ ಮಲ್ತುಂಡಲ್ಲ ಇಂಚ ಪೋಯಿ ಬರಿ ಇಟ್ಟೆ ಮೆಲ್ಲ ನಡಪುಣು ಏನು ಪೋಯಿಂದೆ ಪೊರ್ಲು ಕತ್ತಲ ಪಾಳೆದ ಕೆತ್ತದೆಪ್ಪೆರ ನಮ್ಮ ಏಪಲ ಸೂರ್ಯೋದಯಗ ದುಂಬು ಬರಡುಂದು ಕ್ರಮ ಅಂಡ ಎಂಕ್ಲು ಅಂತೆ ಲೇಟ್ ಬರ್ತದೆ ದಯಪಂಡ ಬೊಳ್ಳ ಬತ್ತದ ಮುಲ್ಪ ಉಚ್ಚುಲಿಪ್ಪ ಅವಕ ನೆಲ ಮತ್ತ ಕೆಸರು ಹಾಪುಂಡು ಐಕ್ ಬಡದು ಬಂದಾಗ ಅಂತೆ ಆಜಿ ಗಂಟೆ ಆತುಂಡು ಸಾಮಾನ್ಯ
ಎಂಕ್ಲೆನ ಅಲ್ಪ ಹಿರಿಯರ್ ಪಂಡ ಎನ್ನ ಕಂಡನಿನ ಅಣ್ಣೆ ಉಳ್ಳೇರು ಆರ್ಯಪಲ್ ಎಂಕ್ಲೆಗ್ ಕನ್ನದ ಕೊರ್ಪುಣ ಈ ಸರ್ತಿ ಯಾರು ಮುಲ್ಪ ಇಜ್ಜೆರು ಬೇತೆ ಊರುಡು ಉಳ್ಳೇರು ಅಂಚಾದು ಎಂಕ್ಲೆ ನಾಡೊಂದು ಬತ್ತದು ಅಂತೆ ಎಂಕ್ಲೆಗ್ಲ ಕನ್ಫ್ಯೂಷನ್ ಪೂರ ಇತ್ತಿನ ಅದಕ್ಕೋಸ್ಕರ ಎಂಕ್ಲೆ ಬೊಲ್ಪಾಯಿ ಬೊಕ್ಕನೆ ಬತ್ತನ ಇಡೆಗೆ ಪಾಲೆದ ಕೆತ್ತೆ ದೆಪ್ಪೆರೆ ದುಂಬು ನಮ ಇನ್ನ ಉಡಲಿಡು ಮಾತ ಬಗೆತ್ತ ಮರ್ದಲೆಲ್ಲ ದಿಂಜಾವನು ಆ ಮೂಲಕ ಕೆತ್ತೆದ ಕಷಾಯ ಪರ್ಪುನ ಎಂಕ್ಲೆಗ್ ಆರೋಗ್ಯ ಕೊರ್ಲಾಪಂಡದು ನಮ್ಮ ನಟ್ಟು ನೋಡುಗೆ ಈ ಸೇರದ ಕೆತ್ತೆ ದೆಪ್ಪೊಡಂಡ ನಂಕ್ ಮಲ್ಲ ತೋರದ ಮರ ತಿಕ್ಕಂಡೆ ಎಡ್ಡೆ ಮಟ್ಟ ಮುಲ್ಪ ಸುತ್ತಮುತ್ತ ಒಲ್ಪಲ ಮಲ್ಲ ಮರ ತಿಕ್ಕದಜಿ ಸಾಧಾರಣ 20-30 ವರ್ಷ ಪ್ರಾಯದ ಮರ ಒಡಿಗೆ ಆಯ್ತಾ ಕಷಾಯಗ ಅಪ್ಪಗ ನಂಗೆ ದಪ್ಪದಾಯ್ತ ಪಾಲೆ ಪಾಲೆ ಆಯ್ತು ದೆಪ್ಪೆರ ತಿಕ್ಕೊಂಡು ಈತ ಬಾರಿ ಪೊಡಿ ಪೊಡಿ ಆಯ್ತು ತಿಕ್ಕೊಂದುಂಡು ಅಂಡಲ ಮಲ್ಲೆಜ್ಜಿ ಈತ ಅಣ್ಣ ತಿಕ್ಕಂಡತ ಪಂಡು ದೆತ್ತೊಂದುಲ್ಲ ಎಂಕ್ಲೆಗ್ ರಡ್ಡೆ ಜನಕ್ಕತ ಅಂಚ ಒಂತ ತಿಕ್ಕಂಡಲ ಯಾರು ನೆನೆ ದೆತ್ತಿ ಬುಕ್ಕ ನಮ್ಮ ಬತ್ತದ ನೆಕ್ ಮಣ್ಣು ಪೂಜಿದು ಪಿರ ಆ ಒಂಜಿ ಪಾಳೆ ಪೋನಲ್ಪ ಪಿರಾವು ಬರೋಡು ಅಂಚ ಐಕ್ ನಮ್ಮ ಮಣ್ಣು ಪೂಜಿದು ಪೋವಡುಗೆ ಮಣ್ಣನ್ನು ಕಲತ್ತದು ಐಕ್ ಆ ಗಾಯನಕ್ಕೆ ಗಾಯ ಮಲ್ತನ ಐಕ್ ನಮ್ಮ ಮರ್ದು ಮುಟ್ಟಾಪುಣ ಅಂದು ಲೆಕ್ಕ ಅಂಚ ಒಂದು ಏನಿತ್ತೆ ನಮ್ಮ ಕೈ ಮುಗಿತ್ತು ಬೇರಿಂಚ ಬುಳ್ಕಲ್ಡು ಲಕ್ಕ ಒಂದು ಲೇರ ಅವತುಲೆ ಒಂದು ಬುಳೆತ್ತು ಜತದೈ ಅಂಚ ಅದು ಅಂಚ ನಂಗೆ ತಿಕ್ಕೊಂದು ಇಜ್ಜಿ ಪೊಡಿ ಪೊಡಿ ಒಂದು ಉಂಡು ಅಂಚ ನಮ್ಮ ಸುತ್ತಮುತ್ತ ಮಲ್ಲ ಮರ ಮಾತ ಇತ್ತನೇ ಎಡ್ಡೆ ಹಾಪುಂಡು ಅವು ಮಸ್ತ್ ದೂರ ಉಂಡು ಅಂಚ ಎಂಕ್ಲು ಪೋತು ಜಬಂಡ ಬೊಳ್ಳ ಬತ್ತದು ಮಾತ ದಿಕ್ಕಡ್ಲ ಕೆಸರು ಪುರಾತ್ ಜಾರುಂಡು ಪಂಡುದು ಇದು ಅಂತ ಕೈತಲ ಇತ್ತನೈಕ್ ಅಲ್ಪಡ್ದೆ ನಮ್ಮ ದೆತ್ತೊಂದುಲ್ಲ ಇದೇನು ಇಲ್ಲಾಗ ಕೊನೊತ್ತು ದೆಕ್ಕದು ದೇವರ ಮುದೆಲ್ಡು ದಿತ್ತು ನಮ್ಮ ನಮಸ್ಕಾರ ಮಲ್ಪೊಡು ಐದು ಬುಕ್ಕ ದೆತ್ತದೊಂದೇನು ಒಂಜಿ ಗುದ್ದುನ ಕಲ್ಲಡು ಸುಮಾರು ಜನ ಪೂರ ಇತ್ತೆರಡ ದುಮ್ಮು ಮಾತ ಕಡೆ ಪೇಲ್ಡು ಮಾತ ಕಡೆ ಒಂದು ಇತ್ತೇರು ನಮ್ಮ ಐತ ಎಲ್ಲೆ ಕುಟ್ಟಾನಿ ಉಂಡು ಐಟ್ ಪಾಡ್ದು ಕಡೆ ಒಂದುಳ್ಳ ಅಂಚನೆ ನೆಕ್ ಬೇತೆ ಬೇತೆ ನಮೂನೆಡ್ಲ ಮಾತ ಮಲ್ಪೇರು ಬೆಳ್ಳುಳ್ಳಿ ದೊಟ್ಟುಗು ಓಮ ದೊಟ್ಟುಗು ಐದು ಬುಕ್ಕ ಎಡ್ಡೆ ಮುಂಚಿ ಮಾತ ಬೆರಕೆ ಮಲ್ಪುನ ಕ್ರಮ ಉಂಡು ಎಂಕ್ಲ ಇಲ್ಲಾಳ್ದು ದುಂಬುಡ್ದೆ ಕಾಲಿಂದುವೇನು ಮಾತ್ರ ಗುದ್ದುಣ ಇಂಚ ಗುದ್ದುತು ಐಕು ಅಂತ ಹಳೆನ ಮಿಕ್ಸ್ ಮಲ್ಪುಣ ಹಳೆ ಮಿಕ್ಸ್ ಮಲ್ತದ ಬುಕ್ಕಾಯಿನ ಸರಿ ಅರಿತ್ತದು ಐಕೊಂಜಿ ಬೊಳುಕಲ್ಲನ್ನು ಬೆಚ್ಚ ಮಲ್ತದು ಜಾಯಿಂಕ್ ಅಂದು ಪಾಡ್ಯಾರ ಉಂಡು ಅವಣ್ಣ ಎಂಕ್ಲೆಗ್ ಕಷಾಯ ರೆಡಿನ ಲೆಕ್ಕ ಇನ್ನು ಮುಖ ನಮ್ಮ ದೇವರ ಕೋಣೆಡು ದೀತ್ ಪರ್ಪುಣ ಮಾತೆರ್ಲ ಒಂಜೊಂಜಿ ಮುಕ್ಕುಳಿದ ಲೆಕ್ಕ ಪರ್ಪುಣ ಶಾಲೆದ ಜೋಕ್ಳು ಎಲ್ಲೇ ಜೋಕ್ಳು ಮಾತ ಇತ್ತೆರಡ ಅಂದೇನು ಪರಿ ಬೆಟ್ಟಿಗೆ ಅಕ್ಲೆಗೆ ಒಂಜಿ ತುಂಡು ಬೆಲ್ಲ ಕೊಡ್ದು ಶಾಲೆಗೆ ಕಡಪುಡುಣ ಅಂಚ ಈ ಬೊಳ್ಕಲ್ಲನ್ನು ಇತ್ತ ಗ್ಯಾಸ್ ಹಿಡಿದೀತು ಬೆಚ್ಚ ಮಲ್ತೊಂದುಳ್ಳೆ ದುಮ್ಮು ಮಾತ ದಿಕ್ಕೆಲತ ಕೆಂಡಡ್ದೀತು ಬೆಚ್ಚ ಮಲ್ತೊಂದಿತ್ತೇರು ಅಂಚ ಇಟ್ಟು ಬೆಚ್ಚ ಆಯ್ ಕೂಡ್ಲ ಹಿಂದೆತ್ತದು ಆ ಮಲ್ಲ ಪಾತ್ರಗೂ ಜಾಯಿಂಕ್ ಅಂದು ಪಾಡೊಂದಿತ್ತೇರು ಇತ್ತದುಲೆ ಇಂಚಾನಾಗ ಅವು ಗಳಗಳ ಕೊದಿಪ್ಪೊಡುಗೆ ಆ ಕಲ್ಲದ ಬಿಸಿಕ್ ಅವು ಗಳಗಳ ಅಂದು ಕೊದಿಪ್ಪೊಡುಗೆ ಅಂಚ ಕೊದಿತಿ ಬುಕ್ಕ ಇನ್ನು ಸೋಸುದು ಪರ್ಪುಣ ಅಂದು ಲೆಕ್ಕ ದೇವರ ಎದುರು ದೀತು ಇತ್ತ ಎಂಕ್ಲು ಮುಲ್ಪ ಏನೆಲ್ಲ ಕಂಡನಿಲ್ಲ ಮಾತ್ರ ತೈಪುಣ ಅಂಚ ಸುರುಕಿತ್ತೆ ಅರೆಗೆ ಕೊರೊಂದುಲ್ಲೆ ದೇವರಿಗೆ ನಮಸ್ಕಾರ ಮಾಡ್ತದು ಆರೋಗ್ಯ ಭಾಗ್ಯನ ಬೇಡದು ಪರೊಂದುಲ್ಲೇರು ಮಲ್ಲಕ್ಲೆ ಗಂಡ 20 ml ಜೋಕ್ಲೆ ಗಂಡ 10 ml ಪರ್ಪುಣ ಅಂದು ಕ್ರಮ ಇದು ಎಂಕ್ಲುದೆತ್ತಿನ ಮರ ಒಂತೆ ಲತ್ತು ಮರ ಅಂಡಲ ಎಡ್ಡೆ ಕೈಪೆ ಇತ್ತುಂಡು ಈ ಮರ್ದು ನಾನೊಂದು ಮಸ್ತ್ ಉಷ್ಣಗೆ ಐಕ್ ಕೆಲವರು ಮಾತ ಮೆಂತೆದ ಗಂಜಿ ಪದಂಜಿದ ಗಂಜಿ ಮಾತ ಮಲ್ಪೇರು ಎಂಕ್ಲ ಇಲ್ಲ ಅಂಚಿನ ಕ್ರಮ ಇಜ್ಜಂಡು ಅಂಡಲ ಯಾನಿ ಮಲ್ಪೊಡುಂದುಲೆ ಅಂಚಾದ ನೆಕ್ಸ್ಟ್ ಇತ್ತೆ ನಮ್ಮ ಮುಲ್ಪ ನೀರು ಕೊದಿಪೆರೆ ಒಂದುಲ್ಲ ಮೆಂತೆದ ಗಂಜಿ ಮಲ್ಪರೆ ಐಕ್ ಸುರುಟು ನಮ್ಮ ನೀರು ಕೊದಿಪೆರೆ ದೀದು ಆ ನೀರು ಕೊದಿತಿ ಬುಕ್ಕ ಅರಿನ ಪಾಡುಡು ಬೇಯರೆ ಅಂಚನೆ ನಮ್ಮ 2 ಜನ ಇಪ್ಪುನ ಐತಾರ ನಮ್ಮ ಒಂಜಿ ಚಮಚದಾತು ಮೆಂತೆನ ನೀರಿಡು ಪಾಡ್ದ ಕೋಡೆ ಪಾಡಿಜ್ಜರ ಪಾಡರೆ ಆತು ಜಡ ಇನಿ ಬೊಳ್ಪು ಲಕ್ಕತ್ಲ ಒಂಜಿ 2 ಗಂಟೆ ಪೊರ್ತು ಬೆಚ್ಚ ನೀರಿಡು ದೀಂಡಲ ಹಾಪುಂಡು ನಮಕ್ ಮೆಂತೆದ ಗಂಜಿ ಚೀಪೆ ಬೋಡುಂದಿತ್ತಂಡ ನಮ್ಮ ಅಳತೆಗೆ ಸರಿಯಾದ ಇಕ್ಕ ಬೆಲ್ಲ ಪಾಡೋಣೊಳಿ ಚಪ್ಪೆ ಬೋಡುಂದಿತ್ತಂಡ ಬೆಲ್ಲ ಪಾಡೋಡುಂದಿಜ್ಜಿ ಆಯ್ತು ಬುಕ್ಕ ನಮ್ಮ ಎಡ್ಡೆ ಬುಳೆಯಿನ ತಾರಾಯಿ ತೂದು ಐತ ಪೇರು ದೆತ್ತು ದಿಯೋಣುಡು ಐಟ್ 2 ಬಗೆತ ಪೇರು ದೆಪ್ಪಡು ಒಂಜಿ ದನಿ ಪೇರು ಬಣ್ಪೇರು ಐ ನಮ್ಮ ಸುರೂಕು ದೆಪ್ಪದ ದಪ್ಪ ಪೇರು ಅವೇನು ಬೇತೆನೆ ದಿಯೋಡು ಆಯ್ತು ಬುಕ್ಕ ಈ ಬೇಯ್ತಿನ ಅಂಚಿನ ಬೆಲ್ಲಡು ಬೇಯ್ತಿನ ಅಂಚಿನ ಗಂಜಿಗೆ ಪಿರ ನಮ್ಮ ಈ ನೀರು ಪೇರನ್ನು ಮೈತದು ಪಿರ ಅಂತ ಬರ್ತು ಬೇಯ್ಪಾವಡು ಅವು ಪೂರ ಬೇಯ್ತಿದಾಯಿ ಬುಕ್ಕ ನಮ್ಮ ದಪ್ಪ ಪೇರನ್ನು ಪಾಡ್ದು ಅವು ಜಾಸ್ತಿ ಕೊದಿಪೆರ ಬಲ್ಲಿ ಜಸ್ಟ್ ಒಂಜಿ ಗುಳ್ಳೆ ಬರೋಡು ಆತು ಬರ್ತುಗು ನಮ್ಮ ಆಫ್ ಮಲ್ಪಡು ಐದು ಬುಕ್ಕ ನಂಗೆ ಬೋಡುನ್ ತಾಂಡ ಪರಿಮಳಗೆ ಮಂಜಲ್ ತೈರೆ ಅತ್ತಂಡ ಏಲಕ್ಕಿ ಪಾಡೋಳಿ ಬುಕ್ಕ ಒಂಜಿ ಚಿಟಿಗೆ ಉಪ್ಪುಲ ಪಾಡೋನೋಡು ಅಂಚನೆ ರುಚಿಗೆ ನಂಗೆ ಬೋಡುಂದಾಂಡ ನೆಯ್ಯಿ ಮಾತ ಪಾಡಂಡ ಬಾರಿ ಎಡ್ಡೆ ಪರಿಮಳ ಬರ್ಪುಂಡು ಇಡೆಗೆ ಮೆಂತೆದ ಗಂಜಿದ ಪ್ರೋಸೆಸ್ ಮುಗಿಂಡು ಕೆಲವರು ಮಾತ ಈ ಮೆಂತೆದ ಗಂಜಿನ ಕಷಾಯ ಪರ್ದು 2 ಗಂಟೆ ಕರಿ ಬುಕ್ಕ ತಿನ್ಪೇರು ಬಣ್ಣ ಬೊಳ್ಪುದ ಪೊರ್ತುಗೆ ಸೇವನೆ ಮಲ್ಪೇರು ಅಂಚನೆ ಕೆಲವರು ಮಧ್ಯಾಹ್ನದ ಪೊರ್ತುಗು ಮಲ್ಪೇರು ಆಯ್ತಾ ಸರಿಯಾದ ಕ್ರಮದಾದ ಪಂಡ ಕಷಾಯ ದೇಹಗ ಉಷ್ಣ ಅನೇತಾರ
ಈ ಕಷಾಯ ಪಡ್ದು 2 ಗಂಟೆ ಇರ್ದು ಬುಕ್ಕ ನಮ್ಮ ಮೆಂತದ ಗಂಜಿ ಉಣ್ಪುನ ಶ್ರೇಷ್ಠ. ಆಟಿ ತಿಂಗಳು ಪಂಡ ನಮ್ಮ ತುಳುನಾಡು ಅನಿಷ್ಟ ತಿಂಗಳು ಒಂದು ಪಣ್ಪೇರು. ಅಂಚ ಈ ಅನಿಷ್ಟ ಪೂರ ಮುಗಿಪುಣಂಚಿನ ದಿನ ಈ ಆಟಿ ಅಮಾವಾಸ್ಯೆ ನೆಡ್ದು ಬುಕ್ಕ ನಂಕ್ ನಾಗರ ಪಂಚಮಿ, ಅಷ್ಟಮಿ, ಚೌತಿ, ಮಾರ್ನೆಮಿ ಬುಕ್ಕ ತುಡರ್ದ ಪರ್ಬ ಇಂಚ ಸಾಲಾದ ಪರ್ಬಲು ಬರ್ಪು. ಇನ್ನಿತ್ತ ವಿಡಿಯೋ ನಿಕ್ಲೆಗ್ ಮಾತ ಇಷ್ಟ ಆತುಂಡು ಎನ್ನುವೆ ಮಾತೆರೆಗ್ಲ ಉಡಲು ದಿಂಚಿ ಸೊಲ್ಮೇಲು.